ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು. ಮಾತೆರ್ಲ ಪನ್ಪೆರ್ ಕಾಸ್ ಮಲ್ಪಿ ಕಾಸ್ ಮಲ್ಪಿ ಕಾಸ್ ಮಲ್ಪಿ ಆಂಡ ಕಾಸುನು ಎಂಚ ಮಲ್ಪುನು ಈ ವಿಚಾರನು ಏರ್ಲ ಪಂಡುದು ಕೊರ್ಪುಜೆರ್. ಐಕೋಸ್ಕರ ನಿಕುಲು ಸುರುಕಾದ್ ಎಂಕ್ಲೆನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ bell icon click ಮಲ್ಪಲೆ, ಬೊಕ್ಕ ವಿಡಿಯೋನು ಶೇರ್ ಮಲ್ಪಲೆ. ಕಾಸ್ ಮಲ್ಪೊಡುಂದಂಡ ಮಾತೆರೆಗ್ಲ ಗೊತ್ತಿತ್ತಿನ ಅಂಚಿನ ವಿಚಾರ ನಮ ಬೆನೋಡು, ಇಜಿಂದ ದಾದಂಡಲ ಬೇರ ಮಲ್ಪೊಡು, ಬಿಸ್ನೆಸ್ ಮಲ್ತಂದಂಡ ನಮಡ ಕಾಸ್ ಆಪುಂಡು ಉಂದು ಅಂದ್. ಐಡ್ದ್ ದುಂಬು ನಮ ಕಾಸು ನಮಡ ಆವೊಡುಂದಂಡ ನಂಕ್ ಸುರುಕಾದ್ ಕಾಸುದ ಬೆಲೆ ಗೊತ್ತಿಪ್ಪೊಡು. ಮಾತೆರ್ಲ ಅನ್ಪೆರ್ ಕಾಸುದ ಬೆಲೆ ಗೊತ್ತಿಂದು ಅಂಚಾದೇ ಎಂಕುಲು ಬೆನೊಂದುಲ್ಲ ಅಂದ್. ಆಂಡ ಅಂಚತ್ ಮಸ್ತ್ ಜನಕು ಕಾಸುದ ಅಗತ್ಯ ಇಪ್ಪುಂಡು, ಆಂಡ ಕಾಸುದ ಬೆಲೆ ಗೊತ್ತಿಪ್ಪುಜಿ. ಏಪ ನಮಕ್ ಕಾಸುದ ಬೆಲೆ ಗೊತ್ತಾಪುಂಡ ಅಪಗ ನಮ ಬಡತನೊಡ್ದು ಶ್ರೀಮಂತೆರಾಪುನಂಚಿತ್ತಿನ ಪ್ರಯತ್ನನು ಮಲ್ಪ. ಏತನೇಟ ನಮಕ್ ಕಾಸುದ ಬೆಲೆ ಗೊತ್ತಾಪುಜ, ಖಾಲಿ ಕಾಸುದ ಅಗತ್ಯ ಇಪ್ಪುಂಡ ಆತನೇಟ ನಮ ಬಡವೆರು ಬಡವೆರಾದೇ ಒರಿಪ. ಉದಾಹರಣೆ ಪನ್ಪುಂಡಂಡ ಒರಿ ಶ್ರೀಮಂತಗ್ ಒವ್ವೇ ರೀತಿದ ಒಂಜಿ ವಸ್ತು ಬೋಡುಂದಂಡ ಐತ ಬಗ್ಗೆ ಆಯೆ ಫಸ್ಟ್ಗೆ ತೆರಿಯೊನ್ಬೆ, ಉಂದು ಎನ್ಕ್ ಅಗತ್ಯ ಉಂಡು, ಐತ ರೇಟ್ ಏಯ್ನ, ಐಟ್ ಏಯ್ನ ಮಾತ ಫೆಸಿಲಿಟಿ ಉಂಡು, ಅವು ದಾದ ಮಾತ ಉಂಡು ಪ್ರತಿ ಒಂಜಿ ತೆರಿಯೊಂದುಲ ಆಯೆ ಅಂಗಡಿಗೆ ಪೋದು ಆಯಗ್ ಏಯ್ನ ಬೋಡು ಅವೇನು ಮಾತ್ರ ಪತೊಂದು ಬರ್ಪೆ. ಆಂಡ ಬಡವೆ ಅಂಚತ್ ಆಯಗ್ ಒಂಜಿ ಒವ್ವಂಡಲ ವಸ್ತು ಬೋಡುಂದಾಂಡ ಆಯೆ ಅಂಗಡಿಗೆ ಪೋಪೆ, ಅಂಗಡಿದಾಯ ಪೋಯಿ ಪೆಟ್ಟಿಗೆ ಪನ್ಪೆ ಅಣ್ಣ ಒಂದು ದೆತ್ತೊನೊಡ್ಚಿ ಉಂದು ದೆತ್ತೊನ್ಲೆ ಅಂಚ ಇಂಚ ಪನ್ನೇನು. ಆಯೆ ಒಂಜಿ 5,000 ಸಾಮಾನು ಕೊನರೆ ಪೋಯೆಂದಾಂಡ ಅಂಗಡಿ ಹಿಡಿದು ಪಿದಯಿ ಬನ್ನಗ ಆಯನ ಕೈಟ್ 10,000 ಸಾಮಾನು ಇಪ್ಪುಂಡು. ಉಂದು ದಾಯೆಗ್ ಪಂಡಂಡ ಆಯಗ್ ಕಾಸುದ ಬೆಲೆ ಗೊತ್ತುಜ್ಜಿ, ಆಯಗ್ ಕಾಸುದ ಅಗತ್ಯ ಮಾತ್ರ ಇಪ್ಪುನು. ಅಂಚಾದ್ ಬಡವೆರು ಬಡವೆರಾದೇ ಒರಿಪೆರು. ಸುರುಕು ನಮ ಶ್ರೀಮಂತೆರಾವೊಡುಂದಂಡ ಕಾಸುದ ಬೆಲೆ ಗೊತ್ತಾವೊಡುಂದಂಡ ನಮ್ಮ ಜೀವನಡು ಮಲ್ಪುನಂಚಿನ ಕೆಲವು ತಪ್ಪುನು ನಮ ಮಲ್ಪರೆ ಬಲ್ಲಿ. ಅಂಚಂದಂಡ ಮಾತ್ರ ನಮ ಜೀವನಡು ಒಂಜತ್ತೊಂದಿನ ಶ್ರೀಮಂತೆರು ಆವರೆ ಸಾಧ್ಯ ಉಂಟು. ಸೊ ಐಕೋಸ್ಕರ ಕಾಸುನು ಎಂಚ ಒರಿಪುನು, ನಮ ತಿಂಗೊಳ್ಡು ಏತ್ ಬೆನ್ಪ ಪನ್ಪುನಂಚಿನ ಮುಖ್ಯ ಅತ್ತ್, ನಮ ತಿಂಗೊಳ್ಡು ಏತ್ ಕಾಸುನು ಒರಿಪ ಉಂದು ಭಾರಿ ಮುಖ್ಯವಾಯಿನ ಅಂಚಿತ್ನ. ಅಂಚನೆ ಒರಿಪುನಂಚಿನ ಕಾಸುನು ನಮ ಓಲು ಇನ್ವೆಸ್ಟ್ಮೆಂಟ್ ಮಲ್ಪ, ಓಲು ಇನ್ವೆಸ್ಟ್ ಮಲ್ಪ, ಬ್ಯಾಂಕ್ ಪಾಡ್ಬನ, ಶೇರ್ ಮಾರ್ಕೆಟ್ಗೆ ಪಾಡ್ಬನ, ಉಂದು ಭಾರಿ ಮುಖ್ಯ. ಇಂಚಿತ್ನ ಮಸ್ತ್ ವಿಡಿಯೋನು ಎಂಕುಲು ಈ ಚಾನಲ್ಡ್ ತೆರಿಪಾವನಂಚಿನ ಪ್ರಯತ್ನ ಮಲ್ಪ. ಐಕೋಸ್ಕರ ಮಾತ್ರಲ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಕುಡೊಂಜಿ ವಿಡಿಯೋದೊಟ್ಟಿಗೆ ಬೊಕ್ಕ ತಿಕ್ಕಗ ಅದಮುಟ್ಟ ಸೊಲ್ಮೆಲು.